ನಮ್ಮ ಅರೆಗೆ ಬಂತ ಜಿಮ್ಮಡ್ ಪೆಟ್ಟಾಂಡ್ ಕಾಡೆ ನಮ್ಮ ಜಿಮ್ಮದ ಗ್ರೂಪ್ ಲಡೈ ಮಂದಿತ್ತ ಗೌತಮ್ ಅನ್ನ ಫುಲ್ ಸೀರಿಯಸ್ ಇತ್ತೆ ನಮ್ಮ ಬರ್ಪೆ ಯಾನಿತ್ತೆ ಬರ್ಪೆ ಪನೊಂದುಲ್ಲೆ ಇತ್ತೆ ನಮ್ಮ ಕಾತೊಂದುಲ್ಲ ಅದೇ ಅಶ್ವಿನ ಸೊ ಇತ್ತೆ ಹಲೋ ವಾಟ್ಸಪ್ ಗೈಸ್ ಯಾನ್ ಪೃಥ್ವಿ ನಿಕ್ಲಿಗೆ ಗುಟ್ಟೊಪ್ಪಂದು ಮಾತ್ರ ಯಾನ್ಲ ಗೌತಮ್ ಎಡ್ಡೆ ಫ್ರೆಂಡ್ಸ್ ಬಕ್ಕ ಜಿಮ್ ಮೇಟ್ಸ್ ನಮ್ಮ ಯಾನಿತ್ತೆ ಅಶ್ವಿನ್ ಅನ್ನನೊಟ್ಟಿಗೆ ಒಲ್ಲೆ ಮುರಣಿ ಶನಿವಾರ ಅಶ್ವಿನ್ ಆತ್ ಗೌತಮ್ ಅನ್ನನ ಬರ್ಡೇ ಅದೇ ಅಂದ ಮುರಣಿ ಸಟರ್ಡೆ ಬರ್ಡೇ ಅಂಚ ಮುರಣಿ ಸೆಲೆಬ್ರೇಟ್ ಮಾಡ್ತಾರೆ ಆಗ್ತೈತಿ ವಿಸಿಟ್ ಪೂರ ಇನ್ನೇ ಒಂದು ಸರ್ಪ್ರೈಸ್ ಕೊಡ್ಕ ಬಂದ್ರಿ ಅಂಚ ನಮ್ಮ ಐತೆ ಪ್ಲಾನ್ ದಾದ ಸರ್ಪ್ರೈಸ್ ಸರ್ಪ್ರೈಸ್ ದ ಪ್ಲಾನ್ ದಾದ ಪಂಡ ನಮ್ಮ ಅರೆಗೆ ಬಂತ ಜಿಮ್ಮಡ್ ಪೆಟ್ಟಾಂಡ್ ಕಾಡೆ ನಮ್ಮ ಜಿಮ್ಮದ ಗ್ರೂಪ್ ಲಡೈ ಮಂದಿತ್ತ ಇತ್ತೆ ಅರೆಡ ಪಂಡ ಜಿಮ್ಮಡ್ ಪೆಟ್ಟಾಂಡ್ ಅನ್ನ ಬೇಗ ಬಲ್ಲೆ ಆ ರೀತಿ ಕಾಲುಡುಲ್ಲರಿಗೆ ಎಕ್ಸಿಟ್ ಬಂತು ರಪ್ಪ ಬರ್ಪೇರಿಗೆ ಅದೇ ಅನ್ನ ಇತ್ತೆ ನಮ್ಮ ಪೋದು ಇತ್ತೆ ಕಾತೊಂದುಲ್ಲ ನಮ್ಮ ಇತ್ತೆ ನಮ್ಮ ಪೋದು ಅರೆಗೆ ಒಂಜಿ ಕೇಕ್ ಕನಕ ಸರಿ ಇತ್ತೆ ಗೈಸ್ ನಮ್ಮ ಅಶ್ವಿನ್ ಅಣ್ಣನೊಟ್ಟಿಗೆ ಕೇಕ್ ತೆತ್ತೊಂಡ ಅಶ್ವಿನ್ ಅಣ್ಣ ಪೋಯ್ ಕೇಕ್ ಇತ್ತೆ ಬರ್ಪೆ ನಮ್ಮ ಬರ್ಡೇ ಬಾಯ್ ಸೊ ಗೈಸ್ ಇತ್ತೆ ನಮ್ಮ ಕೇಕ್ ಕಂತ ನಮ್ಮ ಗೌತಮ್ ನಮ್ಮ ಮಂಟೆಗೆ ಒಂದು ಇಯರ್ ಉಂಟು मेरे मानी ಅವು ಚಾರ್ಲಿ ಚಾರ್ಲಿ ಕರೆಕ್ಟ್ मनीष ಗಡ್ಡೆ ತೊನಗ ಮಾತ್ರ ಮನುಷ್ಯನ ಬರ್ಪುಚೇರ್ ಇತ್ತೆ ನಮ್ಮ ಚೂರು ಬಡ್ದುಂಬು ಕಾಲ್ ಮಂತ ಗೌತಮ್ ಅನ್ನ ಫುಲ್ ಸೀರಿಯಸ್ ಇತ್ತೆ ನಮ್ಮ ಬರ್ಪೆ ಯಾನಿತ್ತೆ ಬರ್ಪೆ ಪನೊಂದುಲ್ಲೆ ಇತ್ತೆ ನಮ್ಮ ಕಾತೊಂದುಲ್ಲ ಅದೇ ಅಶ್ವಿನ ನಮ್ಮ ಪ್ಲಾನ್ ಫ್ಲಾಪ್ ಅಂಡ್ ಮಾತ್ರ ದಾಲ ಅಂಪೈರ್ ಆಗೋಯ್ತು ಆರನ್ನ ಮನೀಶ್ ಬಂಡೆ ದಾದ ಅಣ್ಣನ್ ಮನೀಶ್ ಯಾರೇ ಕಾಲ್ ಅಂತ ಪೂರ ಬಂಡೆ ಸ್ಟೋರಿ ಸೊ ನಮ್ಮ ಪ್ಲಾನ್ ಫ್ಲಾಪ್ ಅಂಡ್ ಅದ್ರ ಗೌತಮ್ ಅನ್ನ ಬತ್ತಿನ ಕೊಚ್ಚಿ ಕೇಕ್ ಕಟ್ಟಿಂಗ್ ಹಾಪುಂಡೆ ಸೊ ಐತೆ ನಮ್ಮ ಕೇಕ್ ಕಟ್ಟಿಂಗ್ ಹಂಪುಕ ಗೌತಮ್ ನ ಬರ್ತಿದೆ ಅಂತ ಮೂಲಕ ನಮ್ಮ ಅಶ್ವಿನ್ ಬಾಯ್ ಕೇಕ್ ಅಂದೇರ್ ಸೊ ಒಂಜಿ ಟೀಮ್ ನಲ್ಲಿ ಕೊಡೊಂಜಿ ಮೇರ್ನ ಬರ್ತಿದೆ ಟೊಪ್ಪಿದುಂಡ ಗೊತ್ತಾವು ಗೊತ್ತಾವಡೆ ಓಡಿ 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 ಸತ್ಯ ಬಂತು ನಾನು ಬರ್ಪುಜ ನಮ್ಮ ಎಸ್ ನಾಟಕ ನಮ್ಮ ಎಸ್ ನಾಟಕ ಮಾಡು ಉಪ್ಪಾಡಿ ಎಸ್ ನಾಟಕ ನಮ್ಮ ನಮ್ಮ ನಾಟಕ ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ಟು ಯು ಹ್ಯಾಪಿ ಬರ್ತ್ಡೇ ತೆಲುಗು ಮಾರೆ ಆನ ಬೋಲನೆ ಆನೆ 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 ಮೂಕದ ದೆಪ್ಪಯನ ಇನ್ನೊಂದು ಲೈಟ್ ಬರ್ತುಂಡು ಜಾಸ್ತಿ ಒಂದಿ ಓಡೆ ಆನ ಮೂಕದ ರೆಡ್ ಬಟನ್ ಬೋಲನೆ ಟರ್ನ್ ರೆಡ್ ಬಟನ್ ಒತ್ತಿರಿ ಇನೆ ಕುಡೊಂಜಿ ವಿಷಯ ಬಂದು ಪ್ರತಿಕ್ ನಾವಡ ಅಲ್ಲ ಡ್ಯಾಡ್ಗೆ ಹ್ಯಾಪಿ ರೆಡಿ ಏನ ಬಪ್ಪ ಸಾತ ಬರ್ತೀರಿ ಸಾಲ ಬಾದಿ ಅಮ್ಮೆನ್ನ ಕಾಲ್ ಹಲೋ ಅಪ್ಪ ಬಲ್ಲೆ ಅಪ್ಪ ಅಪ್ಪನ ಕಾಲ್ ಒಂಜಿ ಬ್ಲಾಗ್ ಅವನು ಬಕ್ಕ ನಂಬರ್ ಬರ್ಪೆ ಚೂರು ಬಡು ಊರಲ್ಲಿ ಎನ್ನ ಬುದರೆ ದಯ ಬಂತೀನಿ ಒಡೆ ಫೋನಲ್ಲ ಏನ ಬುದರ್ ಬಂದಿದೆ ಮಾರೆ ಎನ್ನ ಪೋಯಿ ನನ್ನ ಬೇರೆ ತುಗೆ ಜಾಸ್ತಿ ನಾನು ಒಂದು ವಿಡಿಯೋ ಇಲ್ಲ ನಾನು ಹೋಗಿದ್ರೆ ತುಗೆ ಜಾಸ್ತಿ ಉಂಟು ಏ ಪಾಪ ಜಾಸ್ತಿ ಅಲ್ಲ ಫುಲ್ ರೆಡಿ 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 ಆಡು ಕಟ್ಟ ಆಡ ವರ ಅದಂಕಲ್ ವಿಡಿಯೋ ಪೋಲೆ ಪೋಲೆ ಹೋಗಿ ಹೋಗಿ ಆಡದ ನಾನು ಅಲೆ ಅಲೆ ಪಕ್ಕಿಲ್ಲ ಬೋಲೆ ಏ ಅಶ್ವಿನ್ ಅಣ್ಣ ಇರ್ ಕದ್ದಿರ್ ಕೇಕ್ ಬಲೆ ಪೋಲೆ ಪ್ರದೀಪ್ ಸರ್ दामड़ी दामड़ी कौशिक होलुपुनी बोले बोले
ಕಟ್ಟಿಂಗ್ ಮಲ್ಬಿ ಏ ಅಣ್ಣ ಕಡ್ದ ಬ್ಲಾಗ್ ದ ವಿಡಿಯೋ ಕಳಬಾವೆ ಈ ಬ್ಲಾಗ್ ಪಕ್ಕಡೆ ಬಾಡ್ದು ಉಟ್ಪಾರ ಬ್ರೋ ಈಟ್ ಬರ್ತಿ ಈ ಊರು ನಂಗೆ ಗೊತ್ತಾಗ್ತದೆ ಈ ನಿಲ್ಕನಾಗ ಈ ನಿಲ್ಕದೇ ಫೇಲ್ ಆಯ್ನ ಏ ಹಿಂಗಿ ನಾನು ನಿಲ್ಕದ್ದು ನಾನು ಕಾಲ್ಡ್ ಬಾತೆ ನಾನು ನಿಲ್ಕದ್ದು ಅದೇ ಅದೇ ಒಂದು ಬಡದವಳೆ ವಿಡಿಯೋದವಳೆ ಬೇರೆ ಬರ್ತಡೆ ಬಟ್ಲೆ ಎಷ್ಟು ತಿನ್ಲೆಯಾ ಗೌತಮ್ ಅಣ್ಣಗೆ